ನೋಟಿಫಿಕೇಶನ್ ಲೇಟ್ ಅಲ್ವಾ ಈಗ ಯೂಟ್ಯೂಬಲ್ಲಿ, ಸೊ ಬೇಗ ಬೇಗ ಬನ್ನಿ. ಬಲೆ ಬಲೆ ನಮ್ಮ ಇನಿ ತುಳುಟು ಪಾತೇರ್ಕ ನಮ್ಮಟ ತುಳು ಬ್ಲಾಗರ್ ಇರತ್ತ ನಮ್ಮೊಟ್ಟಿಗೆ ಅಂಚಾದ್ ಅಂದ್ ಬತ್ತನ ಗೊತ್ತಾಪುಜಿ ನಿಕ್ಲಿ ಬೈಜಿರ್ ಬಲೆ ಬಲೆ ಗೈಸ್ ಅರ್ಥ ತುಳುಟು ಪಾತೇರ್ನಗ ಅರ್ಥ ಆಪುಜಿ. ಹಲೋ, ಲೇಟ್ ಆಗಿದೆ ಅಲ್ವಾ ಬರುವಾಗ್ಲೇ. ಮೋಸ್ಟ್ಲಿ ತೆಂಚಿ ಗೊತ್ತುಂಡ ರಾತ್ರಿ ನಂಗೆ ನೆಟ್ ಪ್ಯಾಕ್ ಪೂರ ಖಾಲಿ ಆದಿಪ್ಪುಂಡು. ಸೀರಿಯಲ್ ಬಿಸಿ ಇಪ್ಪೇರು. ತುಕ್ಕ ಬತ್ತನ ಚಾನ್ಸ್ ಒಂಜಿ 15 ಜನ ಬತ್ತನ ಯಾರು ಅವ್ ಬರ್ನಾಗಲ್ಲ ಫಸ್ಟ್ ಗೊತ್ತಾಪುಜಿ, ಕಮೆಂಟ್ ಬರ್ನಾರಿ ಗೊತ್ತಾಪು. ಏನಾಡ ಬೈದಾರ ಕಮೆಂಟ್ ಪಾಡ್ಲಿ, ಯಾರಾದ್ರು ಬಂದಿದ್ದೀರಾ? ನಮ್ಮನೆ ವಾಯ್ಸ್ ಕೇಳಿ ಗೈಸ್ ಇದ್ದೀರಾ? ಒಂಜಿ ದಿವ್ಯಾ ಎಸ್ ಹಲೋ, ರೇಖಾ ಶೆಟ್ಟಿ ಹಲೋ, ಹಲೋ ರಡ್ಡು ಜನಕ್ಕಲ ಅಕ್ಕೈರು ಹಾಯ್, ಭರತ್, ಸಂದೇಶ್, ಪ್ರವೀಣ್ ಉಪ್ಪಿನಂಗಡಿ, ಅಪೇಕ್ಷಾ ಕೊಟ್ಟಾರಿ ಈ ದಾನೆ ಬತ್ತಿಜರಿ ಎಕಡೆಂಗ್ಲನೆ ತಗೊತ್ತು ನೇರೇನು ನೆನೆತ್ತು ತಡೆ ಗಿರೆಗ್ಲ ಒಂಜಿ ದೀಯ ದಾಯ್ತಾ ಕಕ್ಕೆದಿಲ್ಲಕ್ಕ. ಓಕೆ 14 ಜನ, 14 ಜನ. ಓಕೆ, ಯಾರಿಗಾದ್ರೂ ಅರ್ಥ ಆಗ್ಲಿದ್ರೆ ಹೇಳಿ, ಕನ್ನಡದಲ್ಲಿ ಮಾತಾಡ್ತೇವೆ, ಇಲ್ಲಾಂದ್ರೆ ತುಳುವಲ್ಲಿ ಮಾತಾಡ್ತೇವೆ. ಎಸ್ ಮಾತಾಡ್ಲ ಹಾಯ್ ಎಂಕ್ಲೊಟ್ಟಿಗೆ ನೀ ಜೀವಿತ ಒಳ್ಳೆರು. ಅಪೇಕ್ಷೆ ಗೊತ್ತು ನಾ ಜೀವಿತ ಬೈದಿನ ನನ್ನ ಮೇಲೆ ನಾನು ಮೆಸೇಜ್ ಓದುದಿಲ್ಲ. ದಿವ್ಯಾ ಎಸ್ ಸ್ಟ್ರಕ್ ಆಪುಂಡು ಅಂದ ನೆಟ್ವರ್ಕ್ ಇಜ್ಜ ಅಂದ್. ಹಲೋ ಮಧುಶ್ರೀ, ನೆಟ್ವರ್ಕ್ ಇಜ್ಜ ಸತ್ಯ ಡಿ ಅಮ್ಮ ಇರ್ನೆಟ್ ವೈಫೈ ದಿಪ್ಲಿ ಅಂಚ ಉಂತ್ಲೆ ನಮ್ಮಗ್ ವೈಫೈ ಕೊಡ್ತೆ ಅಂಚ ಅದು ಬರಂದನಿ. ಓಕೆ ನೆಕ್ಸ್ಟ್ ಮಧುಶ್ರೀ, ಭರತ್ ಮಸ್ತ್ ದಿನ ಆಯ್ ಬೊಕ್ಕ ಉಂಟು ಲೈವ್ ಇಜ್ಜಂದೆ ಅನ್ನಂದು. ಪವಿತ್ರ ಪೂಜಾರ್ ಜೀವಿತ ಸಿಸ್ ಇರೆನ ಇಲ್ಲಡೆ ಉಲ್ಲೇರು ಸಿಸ್ ಅನ್ನಂದು ಎಂಕ್ಲೆಲ್ಲಾಡು ಉಲ್ಲೇರು. ಇನಿ ಆಕ್ಚುಲಿ ಬತ್ತು ಪೋಪುನೆ ಅಂದ್ ಬತ್ತೇರು, ಬಟ್ ಅರನ್ ಕುಲ್ಲಾಯ್ನೆ ಆರ್ ಮಾತ್ರ ಅತ್ತು ಅರ್ನ ಮೆಗ್ಗಿಲ ಬೈದೇರು ಆರ್ ಬಾರಿ ಬಂಗಡು ಕುಲ್ಲದು ನಿಧಿ. ಸೊ ಫಸ್ಟ್ ಕುಲ್ಲುಜಿ ಪನ್ನಾರ್ಲ ಬೊಕ್ಕ ಕುಲ್ಲೀರು ಎಂಕ್ಲೆಲ್ಲ ಖುಷಿಯಾನ್. ಓಕೆ ಎಂಜಿನ ಜೀವಿತ ಸಿಸ್ ಓಕೆ ದಾದಾ ದಿಯೇರಿ ಕಕ್ಕೆಗೆ ಒಣಸ್ದಿಲ್ಲ ಕಿರಿಗ್ಲಂತೂ ಒಣಸ್ದೀನಿ. ಸುಚಿಕೆ ಹಾಯ್ ರಡ್ ಜನಲ ಓಲ್ಲರು ಎಂಕ್ಲ ಮಾನಿಡುಲ್ಲ ಮಾನಿ ಎಂಕ್ಲ ಇಲ್ಲಾಗ ಬೈದೇರು ಜೀವಿತ. ಯಾನ್ ಜೀವಿತ ಅಕ್ಕನ ಜೂನಿಯರ್ಗೆ ಮಧುಶ್ರೀ ಮಧುಶ್ರೀ ಎನ್ನ GFGC ಕಾಲೇಜ್. ಓಕೆ ಕಾಸ್ಟೆಡ್ ಕಾಲೇಜ್ ಮೇಬಿ ತೂದಿಪ್ಪೆ ಅನ್ನೋಯ್ತೆ ಗೊತ್ತವನಿಜ್ಜಿ. ಓಕೆ ಅಮ್ಮ ಒಲ್ಲೆರಾ ಅಂದೆ ಅಮ್ಮ ಒಲ್ಲವೇ ಆರೆ ಫೋನ್ ಬರ್ತಾರೆ ಸುರುಮಂತನ ನಾನ್ ಸ್ಟಾಪ್ ಅಂಚಾದು ಪಾತಿರೊಂದುಲ್ಲೇರ ಕಾಲ್ಡ್ ಅಂತೆ ಜೀತ ಮಾತನ್ವರ ಇದ್ರ ಒಲ್ಲು ಸೆಲ್ಫಿ ಸ್ಟಿಕ್ ಉಂದಿಯೇ ಅಪ್ಪೋರು ಸೆಲ್ಫಿ ಸ್ಟಿಕ್ ಕೋರು ಕೈ ಬಚ್ಚುನ್ ಬೇ ಒರ ಕೊರ್ಬೆ ಐ ಕೊರ್ಪುಲೆಂಜಿ ಸಂತೆ ಜೀವಿತ ಬಾರಿ ಬೇಜಾರುಲ್ಲೇರು ಆರು ಬೇಜಾರು ಪಾಡ್ ಪಂಡದಾರೆಲ್ಲ ಎತ್ತೀನಿ ಅನಿಡೆಗ್ ಇದು ಖುಷಿಡಿಜ್ಜಾರ ಜೀವಿತ ಅಲ್ಲ ಆಯ್ ತೂಲಾಯ್ ಅಲ್ಲೇ ಹೊರ ಪಾತಂಡಿ ಖುಷಿ ತುಲ್ಲ ಗೈಸ್ ಹ್ಯಾಪಿ ದಾದು ಸ್ಪೆಷಲ್ಗೆ ವನ ಸ್ನಾನ ಅವಡು ಸ್ಪೆಷಲ್ ಅಂಜಲ್ ಫ್ರೈ ಉಂತಲೆ ಗೈಸ್ ಯಾನ್ ಟ್ರೈಪಾಡ್ ಫಿಕ್ಸ್ ಮಂತಂದುಲ್ಲೇರು. ಸೊ ಉಂತ್ಲೆ ಅವ ಒಂದ್ ನಿಮಿಷ ಮೊಬೈಲ್ ಓಡೆ പോകുന്നുണ്ട്. ಓಕೆ ಇತ್ತೆ ತೋಜಿನ ಕರೆಕ್ಟ್ ಉಂಡಾ ಒಬ್ಬು ಒಂದು ಖಾರ ಸಮಯ ಇಜ್ಜಿ ಓಕೆ ಇತ್ತೆ ತೋಜಿನದ ಓಕೆ ಇಂಚೆ ಎಂದು ಕರ್ಮ ಓಕೆ ಇತ್ತೆ ತೋಜಿನದ ವಾಯ್ಸ್ಗೆ ಎಂಡತ್ತ ಎಂಕಲ್ ಒಂಜಿ ಆ ಬತ್ತ. ಓಕೆ ಸಾರಿ ಕಮೆಂಟ್ ತುಜಿ ಯಾನ್ ಒಂಜಿ ಮೆಸೇಜ್ ಮಾತ್ರ ತೂಪುಜಿ ನೆಟ್ ಒನಸಾಂಡ ದಾದ ಸ್ಪೆಷಲ್ ಚಶ್ಮಿತಾ ಆಂಡಿ ಇನ್ನಾಂಡೆ ಚಶ್ಮಿತಾ ಎನ್ನ ಆಲ್ ಮೆಗ್ದಿ ಜೀತನ ಬೆಸ್ಟ್ ಫ್ರೆಂಡ್ ಅಂದ ಹಾಯ್ ದಾನುಂಡು
ಪ್ರವೀಣ್ ಪೂಜಾರಿ ರಡ್ಡೆ ಶಿಸ್ನಗಳು ಸಿಗ್ತಾರೆ ಎಂಚಿನಂದು ಸ್ಟಿಕ್ಕರ್ ಪಾಡಿ ಸ್ಟಿಕ್ಕರ್ ಪಾಡಿ ಅನ್ನೋ ಸೊ ವಿಷಯ ಹೇಳ್ತೀನಿ ಎಂಕಲ್ ಲೈವ್ ಬನ್ನಗನೆ ಪಂಡ ಶೈನಿ ಬೊಟ್ಟಿಜ್ಜಿದ ಆಯ್ತಾ ನೋಡಿ ಬೊಟ್ಟು ಬೂರ್ದುಂಡು ಎನ್ನ ಬಾಲೆ ಒಯ್ತು ದೆತ್ತದಲ್ಲ ಜೀವಿತ ಸೊ ಒಂತೆ ಬೊಕ್ಕ ಪಾಡ ಒಟ್ಟು ನನ್ನ ಬೇಜಾರ್ ಮನ್ಪೋಚಿ ಬೊಕೇರು ಖಾನ್ ಹಾಯ್ ದಿವಸ್ ಜೀವಿತಕ್ಕನ ಮೆಗ್ಗ್ಯೋಲ್ ಆರೆನ್ನು ಕನ್ನಡ ಇತ್ತೆ ನೆರ್ಪಿರು ಬಾರಿ ಇದು ವ್ಲಾಗರ್ ಬರ್ಪಿಜಿ ಅಂಡೇರು ಸೊ ಯಾನ್ ಒತ್ತಾಡು ಲೈವ್ ತೋಜಂಡ ಕೋತ ಬಲ್ತೇರ್ನ ಓದೊಚ್ಚಿ ಜೀವಿತ ಓದೊಚ್ಚಿ ಬಾಲೆ ಓಲೇರು ಬಾಲೆ ಜೆತ್ತಲು ಅಂದೆ ಎಂಕ ಮಲ್ಲ ಜನ ಕಂಗ್ರೆಸ್ ಕವಿತಕ್ಕ ಸಂಗೀತ ಕುರ್ಚಿದು ಫಸ್ಟ್ ಥ್ಯಾಂಕ್ ಯು ಶಾಕಿಂಗ್ ನ್ಯೂಸ್ ಗೊತ್ತುಂಡೆ ಎಂಕ್ ಜೀವಮಾನ ಸಂಗೀತ ಕುರ್ಚಿದು ಬತ್ತದು ಉಪ್ಪ ನೀತ್ನೇಟ ವಿಡಿಯೋ ಮಂತೊಂದು ಹೋಯ್ನಡು ತಿಕ್ಕಿನ ಅದಿಪ್ಪೊಡು ಮೋಸ್ಟ್ಲಿ ಬಾಲ ಜೆತ್ತಲು ಸುಚಿ ಅಕ್ಕಾವನ ಸಾಂಡ ಆಂಡಿ ಇರ್ನಾಂಡ ಏರು ಫಿರೋಸ್ ಖಾನ ಆಂಡ ಇರ್ನಾಂಡೆ ವನಸು ಬುಕೆಂಜಿನ ಭಾರತ್ ಬಿರ್ವಾಸ್ ಇನ್ನ ಹಬ್ಬಿ ಒಲ್ಲೇರಿ ಯಾರು ಅರ್ನ ಇಲ್ಲ ಉಳ್ಳೇರು ಅಂಕಲ್ ಎಂಕ್ಲೆಲ್ಲ ಮಾನಿಡುಲ್ಲ ಜೀವಿತನ ಕುಲ್ಲಾದಿ ನೀನಿ ಎಂಕ್ ಮಾತ್ರ ಕೋಪ ಜೀವಿತ ಮಾತಾಡ್ಲಿ ಜೀವಿತ ನಾನು ಮಾತಾಡ್ತೇನೆ ಮಾರಾಯ ನೀನು ಕಮೆಂಟ್ ಹಾಕು ಸಮ ಪ್ರವೀಣ್ ಪೂಜಾರಿ ಜೀವಿತ ಸಿಸ್ ಎನ್ನ ಮದ್ಮೆದ ಹೋಸ್ಟಿಂಗ್ ಈರೆ ಮಲ್ಪೆ ಆಫ್ ಕೋರ್ಸ್ ಏಪ ಬಂದು ಪನ್ಲೆ ಎಲ್ಲ ಮದ್ಮೇರ್ ದುಂಬು ನಿಖಿಲ್ ಮದ್ಮೆ ಯಾನು ಹೋಸ್ಟಿಂಗ್ ಮಾಡ್ಕೊಳ್ಳಿ ಎನ್ನ ಮದ್ಮೆ ಬುಕ್ ನಿಖಿಲ್ ಹೋಸ್ಟಿಂಗ್ ದಿಯಣ್ಣ ದೇರ್ ನಾ ಜಂಕು ವರ್ರೆ ಅನ್ನ ಮದಿಮೆ ಉಂಡಾ ಏತು ವರ್ಷ ನನ್ನ 2023 the big announcement Jivita is doing the Kavita's World YouTube channel live channel so Jivita ಮದಿಮೆಗೆ ನೆಟ್ ಬಾಡಿತ್ತು ನಾನು ಜೀವಿತ ಮದಿಮೆಗೆ ಅಂದೆ ದೊಡ್ಡ ವ್ಯೂಸ್ ಹೋತಿತ್ತೆ ಓಕೆ ನೆಕ್ಸ್ಟ್ ಇದಾಯ್ತಾ ಜೀವಿತ ಇನ್ನ ಊರು ಪಲ್ಲೆ ಕುತ್ತಾರ್ ನಿಕ್ಲು ಅಜ್ಜನ ಆದಿಸ್ತದ ಉದುಪ್ಪರು ಕುತ್ತಾರದ ಮಣ್ಣು ಅಲ್ಲೇ ಇಲ್ಲಿಪ್ಪುನು ಅರ್ನ ತುಳು ವ್ಲಾಗ್ ಉಂಡು ತೂಲೆ ಜೀವಿತ ಬಿರುವಾಸ್ ತುಳು ಟಾಕ್ಸ್ ಕನ್ನಡಲ ಉಂಡು ನ್ಯೂ ಓಕೆ ಹಾಯ್ ಅಕ್ಕ ಇರ್ಷಾದ್ ಬ್ರೋ ಹಲೋ ಭುಜಂಗ ಶೆಟ್ಟಿಗಾರ ಹಲೋ ವನಿತಾ ಸಾಲ್ಯನ್ ಹಲೋ ಕವಿತೆಗೆ ಸಮಾಧಾನ ಬಂದ್ಬರೆ ಭುಜಂಗ ಶೆಟ್ಟಿ ಒಂಜಿ ಇರ್ವೈಸ್ಲೆ ಯಾನ್ ಆ ಕಮೆಂಟ್ ಬರ್ದಿಂದಂಡ ಪನ್ಪುನು ಒಂಜಿ ರಡ್ಡು ವಾರಾನು ಒಂಜಿ ಕಾಲ್ ಮೆಸೇಜ್ ಮನ್ಪಂದೆ ಒಂಜಿ ಮನ್ಪುಡು ಪಾತಿರುಡು ಪನ್ಪುನ ಗೇನ ಇಪ್ಪಂದಿನ ಈರು ಕೂಡ ಯಾನೆ ಮಸ್ತ್ ಪಾಪದೇ ಅವೆರ್ದು ಎಂಜಿನ ದುಬೈ ಬಪ್ಪೆ ಸಿಸ್ ಇಂಕ ಅರ್ಥ ಇದ್ದ ಅದಂದು ಪವಿತ್ರ ಪೂಜಾರಿ ಅದನ್ನ ಪಂಡೆ ಪ್ರವೀತ್ ಪೂಜಾರಿ ಸಾರಿ ವನಿತಾ ಸಾಲ್ಯಾನ್ ದಾನೆ ಗಮ್ಮತ್ತುಂಡೆ ಗಮ್ಮತ್ತಿಜ್ಜಿ ಇಂಚನೆ ಜೀವಿತ ರಜೆ ಐತೆ ಅಂಚೆ ಬತ್ತಿರು ಬುಕ್ಕಿಂಜಿನ ಭುಜಂಗ ಶೆಟ್ಟಿಗಾರ ಹಲೋ ಬಬ್ಬಿ ಪೂಜಾರಿ ಹಲೋ ನನ್ನ ಹಸ್ಬೆಂಡ್ನ ಕ್ಲಾಸ್ಮೇಟ್ ಅಭಿಯಾನ್ ಭರತ್ ಬಿರ್ವಾಸ್ ಎಂಕಲ್ 2 ಜನಲ ವ್ಲಾಗ್ ಪೂರ ತೂತ 2 ಜನತ್ಲ ಓಕೆ ಇರ್ಷಾದ್ ಬ್ರೋ ಫ್ರಮ್ ಮ್ಯಾಂಗ್ಳೂರ್ ಥ್ಯಾಂಕ್ ಯು ಹೊಸೊಬ್ರಾಗಿದ್ರೆ ಹೊಸತಿ ಯಾರಂಡ ಆದಿತ್ಯನ ದಯಮಂತದ್ದು ಸಬ್ಸ್ಕ್ರೈಬ್ ಅನ್ ಪ್ಲೇ ರೀಸನ್ ಪೂರ ಕಾಮನ್ ಅವೇನ್ ಪೂರ ಗೆನ್ಪರಲ್ಲಿ ಲೈವ್ ಅಲ್ಲಿ ಬಿಗ್ ಅನೌನ್ಸ್ಮೆಂಟ್ ಬಿರ್ವಾಸ್ MP4 ಹಲೋ ಭುಜಂಗ ಶೆಟ್ಟಿಗಾರ್ ಹಲೋ ಪನ್ನೊಂದುಲ್ಲೇರಿ ಯಾನ್ ಹಲೋ ಪನ್ನೊಂದುಲ್ಲೇರಿ ವನಿತಾ ಸಾಲ್ಯಾನ್ ಸ್ಪೆಷಲ್ ಪಲ್ಲೆ ದಾದ ಸ್ಪೆಷಲ್ ಇತ್ತಂಡಿ ಅಂಜಲ್ ಫ್ರೈ ಕೊಕ್ಕ ದಾಲ್ ಬೊಕ್ಕೆኛ ಇಂಚೊಲ್ಲರ್ ಶಶಿ ಯಾನ್ ಸೂಪರ್ ಇರಂಚೊಲ್ಲರ್ ಡ್ಯಾನ್ಸಿಂಗ್ ಸ್ಟಾರ್ ಹಲೋ ಕಾರ್ತಿಕ್ ಕಂಕುಂದರ್ ಶ್ರೀದೇವಿ ಬಯೋ ಸಾರೀಶ್ ಹಲೋ ಎಂಗ್ ಮಿತ್ತು ತೂದು ನಾಲಿಯೇ ಪೋಂಡು ಒಂದು ನಿಮಿಷ ಬಾಬಾ ಬೆತ್ತೇರು
ಹಲೋ. ಇಲ್ಲಿ ಲೈವ್ ಅಲ್ಲಿ ಕಮೆಂಟ್ ಹಾಕ್ತಿದ್ದವ, ಇಲ್ಲಿ ಕಾಲ್ ಮಾಡಿ ಬಾರಿ ಮಾತಾಡ್ತಿದ್ದಾನೆ ಅವನು, ಪ್ರವಾಸ ಆಗ್ತಿದ್ದಾನೆ. ಕುಂಜಿನ ಶ್ರೀದೇವಿ ಹಲೋ. ಭುಜಂಗ ಕವಿತಾ ಸಿಸಿರಗ ದಾದ ಸ್ಪೆಷಲ್ ಮಲ್ ಅಂಜಲ್ ಫ್ರೈ ಒಕ್ಕದಾನೆ ಮೊಬೈಲ್ ಸರಿ ಜಂದ್ ಎಂಕ ಹಾಯ್ ಹಲೋ ಒಂದು ಮೆಸೇಜ್ ಮಂದರಿಗೆ ಬೇಲ ನೀರು ಓಲ್ಲರಿ ಜೀವಿತ ಎಂಕ್ಲೇಲ ಉಲ್ಲೇರು. ಹಾಯ್ ಜೀವಿ ಅಲ್ಲೇ ಜೀವಿ ಹಾಯ್ ಇಂಚೊಲ್ಲರು ಸೂಪರ್ ಯಾನೆ ಕನವರಿಕೆ ಹಬ್ಬ ಇನಿ ಆಡಲ್ಲ ಲೈವ್ ತುಯ್ಯರ ತಿಕ್ನತ್ತ. ಓಕೆ ನೆಕ್ಸ್ಟ್ ನಯನ ದೇವಾಡಿಗ ಹಲೋ ಜೀವಿತಕ್ಕ ಇರೇಗು ಹಲೋ ಪಲ್ಲೆ ಅಲ್ತೆ ಜೀವಿತ ಹಲೋಗೆ ಹಾಯ್ ನಯನ ದೇವಾಡಿಗ ಗೊತ್ತಾಂಡ ಡ್ಯಾನ್ಸಿಂಗ್ ಸ್ಟಾರ್ಸ್ ಇದು ತುಳು ಬ್ಲಾಗ್ ಮಾತ್ರ ಮಲ್ಪೆ ಏರು ಏರು ಎಂಕ ಆತು ಜೀವಿತ ತುಳು ಬ್ಲಾಗ್ ಮಾತ್ರ ಅನ್ಪಲೆಗೆ ಫುಲ್ ಜಾಲಿ ಹಲೋ ಎಲ್ಲ ಎಂಕಲ್ ಇತ್ತದ ಆಯ್ತ ಆತ ಕ್ಲಾರಿಟಿ ಇಜ್ಜಿ ಗೊತ್ತಜ್ಜಿ ಆತ ಕ್ಲಾರಿಟಿ ಇಜ್ಜಿ ಆತ ಕ್ಲಾರಿಟಿ ಇಜ್ಜಿ ಇನ್ನಿ ಯಾನೆಲ್ಲ ಪಿರ ಲೈವ್ಗೆ ಬರ್ಪೆ ಮಾತ್ರ ಜೀವಿತ ಎಲ್ಲ ಪಂಡ ಜೀವಿತ ಸಿಸ್ ಎರೆಗ್ರೇನ್ ನೆರ್ಪಿನಿ ಸಿಸ್ ಹೀತು ಹೀತು ಮ್ಯಾಂಗ್ಳೂರ್ ಬಂದು ಉಲ್ಲೆವರಿ ಮಂಗೆ ಆಗ ನೆರ್ಪುನಿ ಅಭಿಭುಜ ನಿಗ್ಲು ಕಪಲ್ಸ್ ಟ್ರೆಂಡ್ ಸಾಂಗ್ ರೀಲ್ಸ್ ಮಲ್ಪೊಡಪ ಕಪಲ್ಸ್ ಏರ್ ಹಸ್ಬೆಂಡ್ ಒಟ್ಟಿಗೆ ಏರ್ ನಡಿ ಗೊತ್ತಾಯ್ತು ಏ ಇಂಕ್ಲೆ ಇನಿ ಒಂಜಿ ರೀಲ್ಸ್ ಬಂತದ ಅಪ್ಲೋಡ್ ಆಪುನವೆ ಅಪ್ಲೋಡ್ ಆಪುಂಡು ರೀಲ್ಸ್ ರೀಲ್ಸ್ ಗೊತ್ತಾಂಡ ನೋಡಿ ನೋಡಿ ನಾಳೆ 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 ಇನ್ಸ್ಟಾಗ್ರಾಮ್ ಮತ್ತು ಶಾರ್ಟ್ಸ್ ಅಲ್ಲಿ ಹಾಕ್ತೇವೆ ನೋಡಿ. ಮತ್ತೆಂತ ಗುಡ್ ನೈಟ್ ಅಂತೆ ಸಸಿ ಓಕೆ ಲಾವಣ್ಯ ಹಲೋ ಏರ್ ಮಾತ ಲೈವ್ ತೂಂದುಲರು ಮಾತೆಲ್ಲವರ ನಿಕ್ಲ ಸ್ಕ್ರೀನ್ ಎಂಕಲ ಮುಸುನ್ ತೋಜನ್ ಉಂಡತ ಅವರ ಎರಡು ಸರಿ ಕುಟ್ಟಿಲೆಗೆ ಅವರ ರಪ್ಪ ಕುಟ್ಟಿಲಿ ದೈಗ್ ಲೈಕ್ಸ್ ಜಾಸ್ತಿ ಅಂಚನಾ ಓಕೆ ಎರಡು ಸಬ್ಸ್ಕ್ರೈಬ್ ಮಲ್ತಿದ್ರೆ ಸಬ್ಸ್ಕ್ರೈಬ್ ಲವಂತಲ್ಲ ಇದಕ್ಕ ಕುಟ್ಟಿಯರ ಒಂಜಿ ಮಾತ್ರ ಕುಟ್ಟಿನಾ ಲೈಕ್ಸ್ ಕೊರ್ಲೆ ಲೈಕ್ಸ್. ಹಾಯ್ ಐ ಮುಂಚಿನ ಗುಲಾಬಿ ಯೋಗೀಶ್ ಸಿಸ್ಟರ್ ಇನ್ನ ಕಂಬಳಗೋಡಿ ಗೊತ್ತಾನ ಇರೇನಾ. ಹಲೋ ಐ ಆಮ್ ಬಿಸಿ ಅಮ್ಮ ಬಿಸಿ ಇಲ್ಲೇರು ಆರು ಫುಲ್ ಕಾಲ್ ಡೇ ಬಿಸಿ ಇಲ್ಲೇರು ಹಸ್ಬೆಂಡ್ ಲ ಇಲ್ಲ ಆರು ಬತ್ತೀರಿ ಯಾನ್ ರೀಲ್ಸ್ ಮಂತೆ ಕನವರಿಕೆ ಜೀವಿ ಅಕ್ಕ ಅವೇರೆಗ ಹರ್ಷಬಿ ಪೂಜಾರಿ ಕೆ ವೇಟಿಂಗ್ ಪವಿತ್ರ ಪೂಜಾರಿ ರಚ್ಚು ಜೆತ್ತಲ್ ಏ ಜೀವಿತ ಹಾಯ್ ಕವಿತಾ ಹಾಯ್ ಎಂಚೊಲ್ಲ ರೆಡ್ ಜನಲ ಇಂಕ ಸೂಪರ್ ಉಲ್ಲ ಮುಕೇರು ಬತ್ತನೆ ಆಟಿಯಸ್ ಬತ್ತನೆ 23 ಆಂಡ್ ಥ್ಯಾಂಕ್ ಯು ಮೂಲ್ತುಲೆಗೆ ಜೋರ ನೋಡ್ಚಿ ಬಾಬಾ ಜೆತ್ತದಲು ಲೈಕ್ ಮಲ್ತೆ ಓಕೆ 23 ಲೈಕ್ ಕಂಡೋರಾನೆ ಓಕೆ ಲೈಕ್ ಕೊರಿಯಾ. ಹಾಯ್ ಜೀವಿತ ಹಾಯ್ ಆಯಿಷಾ ದಿಶಾ ಪೂಜಾರಿ ಹಲೋ ನಾಯನ ದೇವಾಡಿಗ ಲಚ್ಚು ಆಲ್ ಜೆತ್ತಲ್ ಅಂಚ ಲೈವ್ಗೆ ಬರ್ರಾಯಿನೆ ಲವ್ ಸ್ಟೋರಿ ಬೇಗ ಬನ್ನಿ. ಅಯ್ಯೋ ಏನ ಕಣ್ಣಲ್ಲಿ ಬರ್ತಿದ್ದೀರ ಲವ್ ಸ್ಟೋರಿ ಲಾಸ್ಟಿಗೆ ಲವ್ ಸ್ಟೋರಿ ಯಾನೇ ಪನ್ನೋಡಾಪು ನಾನು ಪಲ್ಲೆ ವ್ಯೂಸ್ ಅಪ್ಪುಡು ಪಲ್ಲೆ 82 ಆಡು ಹೇಳ್ಬೇಕಾ ಲವ್ ಸ್ಟೋರಿ ನಿಮ್ಗೆ ಹೇಳ್ಬೇಕಾ ನಿಕ್ಲಿ ಲವ್ ಸ್ಟೋರಿ ಪನ್ನಡ ಕಮೆಂಟ್ ಅನ್ಪ್ಲೆ ತೆನೆ ಪನ್ಪ್ಲೆ ಪನ್ನಡ ಬರ್ಸ ಪನ್ಪಲ್ಲೆ ಪನ್ಪೆತ್ತೆ ಜೀವಿತನ ಲವ್ ಸ್ಟೋರಿ ಬಂತು ನಂಗೆ ಲವ್ ಇಲ್ಲ ನಂಗೆ ಲವ್ ಸ್ಟೋರಿ ಇಡುದು ನಿಮ್ಮ ಲವ್ ಸ್ಟೋರಿ ಅಂತ ಹೇಳಿ ಆತ ನೆಟ್ಟು ಪನೋದುಲ್ಲ ತೈಕಿ ಅಂದು ನೆಂಬರಿಗೆ ಪಲವು ಅಕ್ಕ ಕೋಪ ಇಂಚಿನ ಖುಷಿಯಾಡು ಜೀವಿತ ಖುಷಿಯಾನ್ಗೆ ಜೀವಿತ ಬತ್ತಿನ ಖುಷಿಯಾನ ಬತ್ತಿನ ಖುಷಿಯಾಡು ಹಲೋ ಕಮೆಂಟ್ ಮಾಡಿ ದೇ ವಸಂತಕ್ಕೆ ಇದ್ದಾರೆ ನೋಡಿ ಹಾಯ್ ಅನ್ಪಲೆ ಅಲ್ತೆ ಹಾಯ್ ಅನ್ಪಲೆ ವಸಂತಕ್ಕನ ಕೇಂಡರ ತುಲೆ ಅಕ್ಕ ಕೋಪ ಮಲ್ಪೋರ್ಚಿ ಪಲ್ಲೆ ಕೇಂದ್ರ ನಿಕ್ಲು ಮೊಬೈಲ್ ಒಂಜಿ ಪಾತೆರ್ ನಿರ್ದಾರ ಥ್ಯಾಂಕ್ ಯು ಮಾತೆರೆಗ್ಲ ಹಲೋ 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 ಅಮ್ಮ ಹಾಯ್ ಎಂಚೊಲ್ಲೇರು ಪಲ್ಲೆ ಜೀವಿತಕ್ಕ ಹಾಯ್ ಅಮ್ಮ ಹಾಯ್ ಅಮ್ಮಗೆ ಪೂರ ಆಗ್ತೇನೆ ಹಾಯ್ ಚಶ್ಮಿತಾ ದೂತಾರ ಓಲ್ಪದಾರ ಪಲ್ಲೆ ಪಿಲಾರ್ ದಾರ ಅತ್ತವು ಪುತ್ತೂರ್ದಾರ ಚಶ್ಮಿತಾ ಎಸ್ ಈರ್ ಓಲ್ಪದಾರ ಪಲ್ಲೆ ಪುತ್ತೂರ್ದಾರ ಅತ್ತ ವಿಟ್ಲದಾರ
ಪುತ್ತೂರು ಕಾಲೇಜ್ ಇಲ್ಲ ಚಶ್ಮಿತ ಪುತ್ತೂರು ಕಾಲೇಜ್ ಚಶ್ಮಿತ ಎಂಕ್ಲೆ ಕನ್ಫ್ಯೂಷನ್ ಉಂಡು ಒಂದು ಏರು ಚಶ್ಮಿತ ಪಲ್ಲೆ ಆಯ್ಷಾ ಜೀವಿತ ಜಾತ್ರೆಗೆ ಬರ್ರೆಜ್ಜ ಇರೆ ಕೊಲ್ತಾ ಹಾಯ್ ಅಮ್ಮ ಅಮ್ಮಗ ಹಾಯ್ ಆರಂಚಿ ಪೋಯರು ಗಣೇಶ್ಗೆ ಕಬಕ್ಕದ ಎನ್ನ ಅಂದತ ಕಂಡನೆ ಅಂತ 25 ಅನಸಾಂಡ್ ನಿಕ್ಲೆನಾಂಡೆ ಮೋಸ್ಟ್ ಏನ ಕಂಡನಿ ಲೈವ್ ಬೈದೇರು ಬತ್ತೆ ಆರೆ ಕನ್ಫರ್ಮ್ ಮಾಡಿ ಗಣೇಶ್ಗೆ ಉಂಡತಿ ದಾನೆ ಅಣ್ಣ ಇದೇ ಒಂಜಿ ಬಾಕ್ಸ್ ಕಂತು ಕೊರ್ರೆ ಬೇಡಿ ಏ ನಿಖಿಲ ಕೂಡ ನಾಯಿ ಪುಚ್ಚದಲ್ಲ ಡೈ ಕೂಡ ಮಕ್ಕಳನ್ನ ತೂಲೆ ಎಂಕ್ಲೆಲ್ಲ ಬಿನ್ನೆರ್ ಬೈದೇರು ಒಂಜಿ ಬಲೆ ಪಂಡೆ ಬತ್ತೆರಾ ಇಜ್ಜಿ ಲೈವ್ ಪಲ್ಲೆ ತುಕ ಇತ್ತೆ ಬತ್ತೆರವೆ ಯಾರು ಬತ್ತೇರು ಲವ್ ಸ್ಟೋರಿ ಬೋರ್ಡ್ ಪಂಡಾರತೆ ಕೇಳ್ನಾರಡ ಬತ್ತೆರತ ವಿಜಂಗ ಶೆಟ್ಟಿಗಾರ್ ಬೊಡೆದಿಗೆ ದಾನೆ ಬರ್ರೆ ಬೆಡಿಯಾಗಿ ಅವೇ ಬೊಡದಿ ಬಿನ್ನೇರ್ ಬೈದಿರು ಬಂದು ಊರು ಬೈದಿನಿ ಕಿರಿದಿಯಾರ ಬೈದಿನ ಸ್ವಲ್ಪ ಅನ್ಪೇರಾರು ಅಂದು ಒಂದು ವ್ಲಾಗರ್ ಬೈದಿರು ತುಳುತಂಜಿ ವ್ಲಾಗರ್ ಪಾತ್ರೋಡು ಬಂದು ಬೈದರ ಚಿನ್ನ ಇರೋಂಜೆ ಅಲ್ಲೇ ಬತ್ತನ್ ಕಮೆಂಟ್ ಓದಂದೆ ಪೋಡ್ಚಾವ ಓ ಕಂಡನಿ ಲವ್ ಸ್ಟೋರಿ ಪಲ್ಲೆನ್ನ ಅಣ್ಣನ ಲವ್ ಸ್ಟೋರಿ ಪಲ್ಲೆ ಅಲ್ಲ ಮೆಲ್ಲದಿಲ್ಲ ಇನಿ ದಾನ ಇಜ್ಜಲ್ಲ ಬಲು ಚಮ್ಮಿ ದೀಪ್ತಿ ಇಲ್ಲವಾ ಲೈವ್ ಅಲ್ಲಿ ಪ್ರಣೀತಾ ಅಮ್ಮ ಮೆಲ್ಲದಿಲ್ಲ ಪ್ರಣೀತಾ ದಿಶಾ ಹಲೋ ಬಿನ್ನೆರೆಗೆ ದಾದ ಗಮ್ಮತ್ ಮಲ್ದರಿ ಈರೆ ಪಲ್ಲೆ ಅವಳು ಬನಲಿಡು ವೆಚ್ಚ ಸಜ್ಜಿಗೆ ಉಂಡು ಅಂಜಲ್ ಫ್ರೈ ಕೊಕ್ಕ ದಾಲ್ ಏರಿಯಾ ಐಸ್ ಕ್ರೀಮ್ ಚಾಕ್ಲೇಟ್ ಓ ಬತ್ತಲತ ದೀಪ್ತಿಂದ ನಿನ್ನನೆ ಲಾಗ್ ತಗೊಂಡುಲೇರೆ ನಮ್ಮ ಗಣೇಶ್ಗೆ ಏರಿಯಾವು ನೆರ್ಪುನಿಗೆ ಅವೆ ಇರಿ ನೆರ್ಪುನಿಗೆ ಬನ್ನೆ ನಂಜೆ ಲವ್ ಸ್ಟೋರಿ ಬೋರ್ಡ್ ಈಗ ನಾನು ಸಬ್ಸ್ಕ್ರೈಬ್ ಮಲ್ಪೆ ಓಬೋ ಸಬ್ಸ್ಕ್ರೈಬ್ ಮಲ್ಪೋಚಿ ಹಾಯ್ ಉಳ್ಳೆ ಹಾಯ್ ಸಿಸ್ ಲೈಕ್ ಗಾಂಡಿಗೆ ಮಂತಿರು ಎನ್ನ ಮಗಳು ಓಲಲ್ಲ ಅಲ್ಲಿ ಜೆತ್ತಲ್ ಹೇ ಬ್ಯೂಟಿಫುಲ್ ಲೇಡೀಸ್ ಬಿಂದುಶ್ರೀ ಶೆಟ್ಟಿ ಓ ಬ್ಯೂಟಿಫುಲ್ ಲೇಡೀಸ್ಗೆ ಜೀವಿತ ಇನಿ ಕುಲ್ಲುನಾ ಅಂದಂದು ಕುಲ್ವೇರು ನನ್ನ ಪೋಪನೆ ಹೊಡಿ ಬಿಗ್ ಬಾಸ್ ತೂಪರ ನಿಕಲು ಬಿಗ್ ಬಾಸ್ 5 ನಿಮಿಷ ಲೈವ್ ಉಲ್ಲ ಬಕ ಲೈವ್ ಎಂಡ್ ಆಪುಡು ಎಂಕಲ ಧನುವನ್ನಗೋಸ್ಕರ ಮಾತ್ರ ಬಿಗ್ ಬಾಸ್ ತೂಪುನು ಬಕ ಪೆಟ್ಟು ಕಲಟೆ ಯಾರೆ ಎಟ್ಟೆ ಪೆಟ್ಟು ಕಲಟೆ ಉಂಡಲ್ಲ ಕಾ ಹಾಯ್ ವನಸಾಂಡಿ ಆಂಡ್ ಅಶ್ವಿನಿ ಹೌದೆತ್ತದೆ ವೈಫೈ ಕಡೆ ಎಂಕ ಫುಲ್ ನೆಟ್ವರ್ಕ್ ಇಕ್ಕುಜ್ಜಿ ಎನ್ನ ಅಮ್ಮ ಎನ್ನ ವೈಫೈ ಇಡ್ನೆಟ ವ್ಲಾಗ್ ತಗೊಂಡಿತ್ತೇರು ಇತ್ತು ಆಫ್ ಅಂತೇನಾ ಮುಲ್ಪ ನೆಟ್ವರ್ಕ್ ಇಜ್ಜಿಂದು ಇವು ಎಂಕ್ ಮಂಡೆ ಬಚ್ಚುಡಿ ನೀರು ಎದುರು ಬಲೆ ಅಂತಿರೋ ಪಾಪ ಅಬ್ಬಬ್ಬಬ್ಬ ಒಂದು ನಿಮಿಷ ಗೈಸ್ ಈ ಒಂಜಿ ಜೀವಿತ ಎದುರು ಬತ್ತೇರಿ ಅಂತಿರೋ ಬತ್ತೆ ಎಸ್ ಜೀವಿತ ಇನಿಕುಲ್ ನವಾಣದೆ ಬಿಗ್ ಬಾಸ್ ಸೂಪರ ಅಶ್ವಿನಿ ಹಾಯ್ ವನಸ್ ನಾನಾವಡೆ ಇಂಕಲ್ನ ಅಯ್ಯಬ್ಬ ಕಾನು ಪಶ್ಮಿತ ಡಿಲ್ಟ್ ಮೆಸೇಜ್ ದಾದ ಡಿಲ್ಟ್ ಮಂತರ ಪೂಜಾರಿ ದೀಪ್ತಿ ಆರ್ಯಪ್ಪ ಬೈದಿನಿ ಯಾನ್ ಇನಿ ಕಾಂಡೆ 11 ಗಂಟೆಗೆ ಲ್ಯಾಂಡ್ ಆಯ್ನಿ ಮಾಣಿಗ್ ಅಂಚ ಒತ್ತೇವಂತದ ಕುಲ್ಲದ ಅಂಚ ಕುಲ್ಲುದೇರು ಮುಲ್ಪ ಚಾರಿ ಸುಮಲತಾ ಓ ಮಸ್ತ್ ಗಮ್ಮತೆ ಎಸ್ ಪೂರ್ಣಿಮಾ ಎಂ ಹಾಯ್ ಭರತ್ ಬಿರ್ವಾಜ್ ಇನ್ನು 8 ಗಂಟೆ ಮುಟ್ಟ ಲೈವ್ ಉಂಡಿಯೇ ಒರ್ಬಾರೆ ಮುಟ್ಟ ಮಾತ್ರ ಬೊಕ ಪಂಡ್ರಾಪು ಜಕ್ಕ ಇತ್ತು ನಿಪ್ಪಿರಿ ಆಣ ಒರ್ಬಾರನಗೆ ಬಿಗ್ ಬಾಸ್ ತೀರ ಬಂದ್ಕೊಡು ಒರ್ಬಾರೆ ಕೆಂಡಾಪುಂಡ್ ಲೈವ್ ಆಶಾ ಕೊಡ್ತೀರ ಕಿಸ್ಕರ್ ಪಂಡ ಪೂರ್ಣಿಮಾ ಎಂ ಗುಡ್ ನೈಟ್ ಟಾಟಾ ಪವಿತ್ರ ಪೂಜಾರಿ ಜೀವಿತ ಸಿಸ್ಗೆ ಚಾಕ್ಲೇಟ್ ಕೊರಿಯರ್ ಆಲ್ರೆಡಿ ರಡ್ಡ ಐಸ್ ಕ್ರೀಮ್ ಲ ಕೊರಿಯರ್ ಬಾಲೆದೆಲ್ಲ ಕನ್ಪುನಿಂದು ಚಾಕ್ಲೇಟ್ ಹರ್ಷ ಬಿ ಪೂಜಾರಿ ಬಿಗ್ ಬಾಸ್ ಫ್ಯಾನ್ಸ್ ಬಿಗ್ ಬಾಸ್ ದ ಫ್ಯಾನ್ಸ್ ಅತ್ತ ನಮ್ಮ ಊರ್ದಾರು ಒಂಚಡೆ ಪೋತಿರತೆ ಐಕ್ ಫ್ಯಾನ್ಸ್ ಎಂಕಲಾತೆ ಪೆಟ್ಟು ಕಲಟದ ಕನವರಿಕೆ ಅಂದಂದು ರಕ್ಷಾ ರೇಖಾ ಕಣ್ಣಲ್ಲ ಬಿಡೋದನ್ನು ರೇಖಾ ಹಾಯ್ ಅನನ್ಯ ಲೈಕ್ ಸರಿಯಾನದ ಕಣ್ಣು ಆಲ್ಮೋಸ್ಟ್ ಸರಿ ಆತೇನೆ ಆಯ್ಷಾ ಜೀವಿತ ಆರ್ ಅಕ್ಕ ಫ್ಯಾಮಿಲಿಯಾ ಫ್ಯಾಮಿಲಿ ಎತ್ತು ಬಟ್ ಫ್ಯಾಮಿಲಿ ಲಗಾನ್ ಎಂಕಲ್ ಗಣೇಶ್ಗೆ ನಾಯಿ ಮೀಪುಜಿಯೇ ಅವು ಯಾನ್ ಮೀ ಓಡಾತ ಅಮ್ಮ ಪಂಡೆರತಿತ್ತೆ ಐಕ್ ಪಂಡಿನಿ
ನಾ ಇದು ಕಂಡನ್ಯ ಪಂಡ ಅಪಂಡ ಅತ್ತ ಅವು ನಾಯಿ ಅಂದು ಮೇರ್ ಬೊಗ್ಗಿ ಆತ ಅಪಂಡ ಈ ನಾಯ ಗಣೇಶ್ ಇತ್ತು ಡಿಯರ್ ಸಬ್ಸ್ಕ್ರೈಬರ್ಸ್ ಅವರಿಗೆ ಹೇಳಿ ಕೋಪ ಮಾಡಬೇಡಿ ರಾಜಿ ಮಾಡ್ಲಿಕ್ಕೆ ಹೇಳಿ ಭರತ್ ಬಿರುವಾಸ್ ಜೀವಿತ ಹಾರರ್ ಸ್ಟೋರಿಗೆ ಫೇಮಸ್ ಅತೆ ಒಂಜಿ ಹಾರರ್ ಸ್ಟೋರಿ ಬಲ್ಲದಿಕ್ಕ ಇತ್ತೆ ಹಾರರ್ ಸ್ಟೋರಿ ನಮ್ಮ ಉಳ್ಳೇರು ಪಂತಿರು ಒಂಜಿ ಸ್ಟೋರಿ ಆಂಡ ಆರಿತ್ತೆ ಬಿಜಿ ಇಲ್ಲೇರು ಅತೆ ಅನೇನ್ ಬೊಕ್ಕ ಕುಲದ ಪನ್ಪಾಗನ ಪಂತಗ ಪೂರ್ಣಿಮಾ ಹಾಯ್ ಕನ್ನಡ ರಾಕ್ ಸ್ಟಾರ್ ಹಾಯ್ ಪೂಜಾರಿ ದೀಪ್ತಿ ಒಂಜಿ ಪಂತ್ವರಕ್ಕ ಆಯ್ತಾ ಅಂದ್ ಯಾ ಬರ್ತದ ಜೀವಿತ ಎಲ್ಲೆಲ್ಲ ಉಳ್ಳೇರು ಬಲೆ ಬಲ ಬಲ ಚಮ್ಮಿ ಎಲ್ಲ ಬೊಲ್ಪು ಬಲ ಅವ ಅನುಪ್ ರಶ್ಮಿತಾ ಅವ್ವೆ ಜೀವಿತ ಟಿವಿ ಚಾನೆಲ್ ಜಾಬ್ ಎಂಚ ಆಪುಂಡು ಕೇಂಡೆ ಟಿವಿ ಚಾನೆಲ್ ಜಾಬು ಎಡ್ಡೆ ಆವೊಂದುಂಡು ಬಟ್ ಯಾನ್ ರಿಸೈನ್ ಮಂದೆ ಎನ್ನ ಬೆಲೆ ಪೋಂದಿಜ್ಜಿ ಯಾನ್ ಬೇತೆ ಚಾನೆಲ್ ಆಡೊಂದಿಲ್ಲ ಜಾಬ್ ಬಿಕಾಸ್ ಎನ್ನ ಪರ್ಸನಲ್ ರೀಸನ್ ಅವು ಎನ್ನ ಅವು ಸಮಯ ಬನ್ನಗ ಪಂಡ್ಪುಂಡ ಪನ್ ಬ್ಯಾತಿ ಸ್ಟಡಿ ಬಿ ದಾನೆ ಬೊಕ ಜೀವಿತಕ್ಕ ಸೌಖ್ಯ ದಾನೆ ಬೊಕ ಪಂಡ ಎಡ್ಡೆ ಹಿತು 9:30 to 11:30 ರೇಖಾ ಹಾಯ್ ಹಾಯ್ ನನ್ನ 2 minutes ಇಪ್ಪುಂಡು ಲೈವ್ ಕಾರ್ತಿಕ್ ಕುಂದರ್ ಹಾಯ್ ರೇಖಾ ವನಸ್ ಅಂಡೆ ದಾದ ಸ್ಪೆಷಲ್ ವನಸ್ ಒಂದು ಅಂಜಲ್ ಸ್ಪೆಷಲ್ ಇರು ಪವಿತ್ರ ಇರು ತಿನೆರೆಗಂದು ಇಪ್ಪುನಿಸಿಸ್ ಅಂದ್ ಕಂತು ಕೊರ್ಪಾರಾ ಶಶಿ ಗುಡ್ ನೈಟ್ ಸುಜಾಸ್ ಕ್ರಿಯೇಟಿವ್ ಫಿಲ್ಮ್ಸ್ ಹಾಯ್ ಜೀವಿತ ಎಂಚುಲ್ಲರ್ ನಿಮ್ಮ ಎಲ್ಲ ವಿಡಿಯೋಸ್ ನೋಡ್ತೇನೆ ಹೌದಾ ಥ್ಯಾಂಕ್ ಯು ಸೋ ಮಚ್ ಹೀಗೆ ನೋಡ್ತಾ ಇರಿ ಸಪೋರ್ಟ್ ಮಾಡ್ತಾ ಇರಿ ಎಸ್ ಹರೀಶ್ ಹಾಯ್ ಅಕ್ಕ ಎಂಚುಲ್ಲರು ಎಂಕುಲು ಹುಷಾರುಲ್ಲ ಈರೆಂಚುಲ್ಲರು ಕೋರಿ ಕಜಿಪು ಮಲ್ದರಿ ಕವಿತಕ್ಕ ಅದೇ ಬಲ್ತೀನಿ ನನ್ನ ಬಗ್ಗೆ ಬಲ್ತೀನಿ ಕೋರಿ ಕಜಿಪು ಮಲ್ದರಿ ಕವಿತಕ್ಕ ಮಂದಿರ್ ಸುಮಲತಾ ಓಕೆ 2 ಜನಕ್ಲ ಗುಡ್ ನೈಟ್ ಬಾಯ್ ಈತು ಈಗೂ ಉಂಟೆ ಶಡಪ್ ರೋಷನ್ ಫೆರ್ನಾಂಡಿಸ್ ಹಾಯ್ ಗಣೇಶ್ ಕೆ ನಿಖಿಲ್ ರಾಡ್ ಓನಸ್ ಮನ್ಪ್ಲಿ ಸುರುಕು ಒಂಜಿ ಪನ್ಪುನು ಒಂಜಿ ಮೆಗ್ದಿಲಕ ಯಾನ್ ಒಂಜಿ ಮೆಗ್ದಿ ಬೈದಲ್ ಒಂಜೇನ ಬೊಡದಿನ ಇಲ್ಲಡೆ ಯಾನೊಂಜಲಿಗೆ ದಾದಾಳ್ ಒಂಜಿ ಚಾಕ್ಲೇಟ್ ಮಿನಿ ಪತ್ತೊಂದು ಪೋಕ ದಾದಾಳ್ ಒಂಜಿ ಮನಸ್ಸಿಗೆ ಗುಂಡ ರೋಷನ್ ಫರ್ನಾಂಡಿಸ್ ಕನ್ನಡ ಮಾತಾಡುವ ನೀವು ಕ್ವಶನ್ ಕೇಳಿ ನಾವು ಮಾತಾಡ್ತೇವೆ ಕನ್ನಡವನ್ನ ಇಬ್ರಿಗೂ ಚಂದ ಕನ್ನಡ ಬರ್ತದೆ ಇಬ್ರು ರುಬ್ತೇವೆ ಕನ್ನಡವನ್ನ ಯಾಕಂದ್ರೆ ಇಬ್ರು ಕೂಡ ನ್ಯೂಸ್ ಆಂಕರ್ಸ್ ಅನುಪ್ ರಶ್ಮಿತಾ ನಮ್ಮ ಟಿವಿಡು ಜನ ಬೋಡಿ ನಮ್ಮ ಕುಡ್ಲಡು ಟಿವಿಡು ನಾನು ಆಲ್ರೆಡಿ ಅಲ್ಪ ಅಪ್ಲೈ ಮಂದೆ ಎಂಕಿತ್ತು ದಾದಾತನ್ ಪಂಡ ಎನ್ನ ಮಂಡಿಡಿ ಹಾಳಾಗ್ತದೆ ಸೊ ಐ ನೀಡ್ ಸಮ್ ಬ್ರೇಕ್ ಎಸ್ ಐಕೆ ಕುಲ್ಲಿನಿ ಓಕೆ ಓಕೆ ಗೈಸ್ ನನ್ನ ಕಮೆಂಟ್ ಅನ್ಪಚ್ಚಿ ಮಾತಾಡಗ್ಲ ಹಾಯ್ ಅವೇ ಪೂಜಾ ಎಂಚೊಲ್ಲ ಹುಷಾರಿಲ್ಲ ಆಯ್ಷಾ ನಿಖಿಲ ಫ್ರೆಂಡ್ಶಿಪ್ ಲೈಫ್ ಲಾಂಗ್ ಇಂಚೆ ಪಾಡು ಎಸ್ ಥ್ಯಾಂಕ್ ಯು ಭರತ್ ಬಿರುವಾಜ್ ಕವಿತಕ್ಕ ಅವರ ಪಿರ ತೂಲೆಗೆ ದಾದೇವ್ ಅವು ಒಂದು 6 ಪೋತಿ ನಜ್ಜಿರ್ ಸಾನ್ವಿ ಕುಲೆ ಅಂದನ್ಪುಂಡಿ ಬೊಕ್ಕಡೆ ಸಾನ್ವಿ ಕೊಕ್ಕಡ ಹಾಯ್ ಸ್ಟಡಿ ಬಿ ಇನಿ ಬಿಗ್ ಬಾಸ್ ಉಂಡು ಪೆಟ್ಟು ಎಸ್ ದಾದ ಬೋರ್ಡು ಪನ್ಲೆ ಕೊರ್ಪೆ ಪವಿತ್ರ ಎಂಕುಂಡತೆ ಗ್ಯಾಲಕ್ಸಿ ಚಾಕ್ಲೇಟ್ ರಡ್ ಗಡ್ಬಡ್ ಆಯ್ ಬೊಕ್ಕ ಮೈಸೂರು ಪಾಕ್ ಅಲ್ಲಿ ವಿಮಾನ ಪೋಪುನು ತೂ ಅಂದೆ ಹರ್ಷ ಬಿ ಬಿಗ್ ಬಾಸ್ ಸ್ಟಾರ್ಟ್ ನನ್ನಂದು ಗುಡ್ ನೈಟ್ ಅಕ್ಕೂಸ್ ಬೈ ಟೇಕ್ ಟಾಟಾ ನೀವು ಕೋಡೆ ನಮ್ಮ ವಿಡಿಯೋ ನೋಡ್ಬೇಕು ಅಲ್ವಾ ಇನ್ನು ನೋಡಿ ಎಸ್ ಆಲ್ವೇಸ್ ನೋಡ್ತೇವೆ ನೀವು ನಾನು ಅಕ್ಕನ ಚಾನಲ್ ಕೇಳಿ ನಾನು ನೋಡ್ತೇನೆ ಆಯ್ತಾ ಕಬಕ್ಕ ಬಲಿ ಉಂಡು ನಮ್ಮ ರಡ್ಡು ಒಂದು ಉನ್ಕ ಕಾರ್ತಿಕನ ಕನ್ನಡ ಅಕ್ಷರ ಬಿಗ್ ಬಾಸ್ ಶುರು ಆಂಡು ಓಕೆ ಗಣೇಶ್ಗೆ ಕಬಕ್ಕ ಬಲೆ ಬಿರಿಯಾನಿ ಮಲ್ತು ಕೊರ್ಕ ಯಾರು ನನ್ನ ಮಗಳನ್ನ ಬರ್ತ್ಡೇಗೆ ಬರ್ಪೆ ಗಮ್ಮತ್ ಮಂತ್ ಗೊಂಡಾಂಡು ಅಯ್ಯಕ್ಕ ಕಾರ್ತಿಕ್ ಹಾಯ್ ವನಿತಾ ಸಾಲಿಯನ್ ಬಾಯ್ ಹರೀಶ್ ಗುಡ್ ನೈಟ್ ಪೂಜಂಗ ಹಾಯ್ ಓಕೆ ಗೈಸ್ ನನ್ನ ಮಾತು ನಿದ್ರೆ ಬರ್ಪೂಜ ನನ್ನ ಕಮೆಂಟ್ ಮಿಸ್ ಆಗಿತ್ತು ನಾನು ರಿಯಲಿ ಸಾರಿ ಎಂಕಲ್ ನನ್ನ ಎಲ್ಲೇ ಬರ್ಪಾಂಡ ಲೈವ್ ಸೊ ಬಿಗ್ ಬಾಸ್ ತುಲೆ ಖುಷಿ ಆದಿಪ್ಲಿ ಎಲ್ಲ ಡೈಮಂಡ್ ಪೊಡ್ಚಿ ಅಂಚನೆ ಅಡ್ಡು ಉಂಡುದು ಸೋಕು ಚೇಂಚಿಲಿ ಟಾಟಾ ಗುಡ್ ನೈಟ್